ಹಲೋ ದೋಸ್ತುಲೆ, ನಮಸ್ಕಾರ. ಇಂಚೊಲ್ಲರು ಮಸ್ತ್ ಟೈಮ್ ಆಯ್ನೆಡ್ದ್ ವ್ಲಾಗ್ ಪಾಡೊಂದುಲ್ಲೆ. ಇನಿ ಇಂಡಿಪೆಂಡೆನ್ಸ್ ಡೇದ ಎಂಕಲ್ನ ಶಾಲೆಡ್ ಬೊಕ್ಕ ಅಂಗನವಾಡಿಡ್ ದಾದ ಪೂರ ಆಪುಂಡು ತೂಕ, ಐನ ಆಕ್ಟಿವಿಟೀಸ್ ಪೂರ ಪಾಡ್ವೆ. ಬೊಕ್ಕ ಎಂಕಲ್ನ ಶಾಲೆಡ್ ಹಳೆ ವಿದ್ಯಾರ್ಥಿಲೆ ಬೊಕ್ಕ ಗ್ರಾಮದಕ್ಲೆಗ್ ಗೊಬ್ಬುಂಡು, ಐನ ವೀಡಿಯೋ ಮಂತ ಪಾಡ್ವೆ. ಇತ್ತೆ ಸುರುಕು ಅಂಗನವಾಡಿಗ್ ಪೋಯಿ ಜನ ಸೇರ್ದೆರ್, ಲೇಟ್ ಆಂಡ್ ದುಂಬೆ. ಎಂತದ ಬರೆಯೋದು? ಅಲ್ಲಿ ಸ್ಟ್ಯಾಂಡ್ ಬಂದಿದೆ ಅಂತೆ, ಅದಕ್ಕೆ ಸಿಂಟೆಕ್ಸ್ ಇಡ್ಲಿಕ್ಕೆ ಸ್ಟ್ಯಾಂಡಿಗೆ ವಿದ್ಯಾರ್ಥಿ ಕೊಡಬೇಕು. ಅಂಗನವಾಡಿಡ್ ಧ್ವಜಾರೋಹಣ ಆಂಡ್. ನಮ ಇತ್ತೆ ಶಾಲೆಗ್ ಪೋಯಿ ಪೂರ ಪಿದರೊಂದುಲ್ಲೆರ್. ದೋಸ್ತುಲೆ, ತೂಲೆ ಎಂಚ ಉಂಡು ಯಾನ್ ಕಲ್ತಿನ ಪಾಠಶಾಲೆ. ಯಾನಿತ್ತೆ ಅಡಿಕಲ್ ಶಾಲೆಗ್ ಬೈದೆ. ಇತ್ತೆ ಮುಲ್ಪ ಧ್ವಜಾರೋಹಣ ಮಲ್ಪ ರೆಡಿ ಮಂತೊಂದುಲ್ಲೆರ್, ಜೋಕುಲು ಪೂರ ಉಂತೊಂದೆರ್. ನಮ್ಮ ಎಸ್‌ಡಿಎಂಸಿ ಅಧ್ಯಕ್ಷರು, ಸದಸ್ಯರು ಹಾಗೂ ಹಿರಿಯ ವಿದ್ಯಾರ್ಥಿ ಸಂಘದ ಎಲ್ಲ ಪದಾಧಿಕಾರಿಗಳಿಗೂ ಹಾಗೂ ಪೋಷಕರಿಗೂ, ನನ್ನ ಪ್ರೀತಿಯ ಮಕ್ಕಳಿಗೂ ಹಾಗೂ ನನ್ನ ಶಿಕ್ಷಕ ವೃಂದದವರಿಗೂ ಎಲ್ಲರಿಗೂ ಆತ್ಮೀಯವಾದ ಸ್ವಾಗತವನ್ನು ಬಯಸುತ್ತಿದ್ದೇನೆ. ಸಾವಧಾನ್ ವಿಶ್ರಾಮ್ ಸಾವಧಾನ್, ವಂದೇ ಮಾತರಂ ಶುರು. ಧ್ವಜಾರೋಹಣ ಆಂಡ್. ನಮ ಇತ್ತೆ ಹಾಲ್ಗ್ ಪೋಯಿ, ಹಾಲ್ಡ್ ಕಾರ್ಯಕ್ರಮ ಉಂಡು. ನಮ್ಮನ್ನು ನಾವು ಭಾರತೀಯರು ಎಂದು ಹೆಮ್ಮೆಯಿಂದ ಹೇಳಲು ಹಾಗೂ ಈ ನೆಲದಲ್ಲಿ ನಮಗೆ ಸ್ವರ್ಗದ ಸುಖವನ್ನು ಅನುಭವಿಸಲು ಅವಕಾಶ ಮಾಡಿಕೊಟ್ಟ ದೇಶದ ಮಹಾನ್ ವೀರರನ್ನು ನೆನೆಯುವ ಮತ್ತು ಅವರನ್ನು ಗೌರವಿಸುವ ಸುದಿನ. ಸರ್ವರಿಗೂ 77ನೆಯ ಸ್ವಾತಂತ್ರ್ಯ ದಿನಾಚರಣೆಯ ಶುಭಾಶಯಗಳು. ಹಾಗೆಯೇ ಇಂದಿನ ಕಾರ್ಯಕ್ರಮವು ಯಾವುದೇ ವಿಘ್ನಗಳಾಗದೆ ಯಶಸ್ವಿಯಾಗಲೆಂದು ದೇವರನ್ನು ಪ್ರಾರ್ಥನೆಯ ಮೂಲಕ ಸ್ಮರಿಸಲು ಬರುತ್ತಿದ್ದಾರೆ ನಮ್ಮ ಶಾಲೆಯ ಆರನೇ ಮತ್ತು ಏಳನೇ ತರಗತಿಯ ವಿದ್ಯಾರ್ಥಿನಿಯರು. ಪೊಂಜನಕ್ಲೆಗ್ ಥ್ರೋಬಾಲ್ ಗೊಬ್ಬೆರ ಒಂಜಿ ಕೋರ್ಟ್ ಮಂತೊಂದುಲ್ಲ, ಐನ ಲೈನ್ ಒಯ್ಪರೊಂದಿಗೆ. ರಾಮೀರ್, ರಾಮೀರ್ ನಂದರ್ ಯೂಟ್ಯೂಬ್. ಎನ್ನ ಇಪ್ಪ ಬಾರಿ ಕಲಿಕ್ಕುವಾರ ಥ್ರೋಬಾಲ್. ಸೊಲ್ಲ ಎಂದ ಸುಮ್ ಎಂದ. ಶುಭಾಶಯಗಳು. ಬಾಲ್ ತಕೊಂಡ್ ಬರ ಬಾಲ್. ಉಡ ಉಡ ಉಡ. ಇದು ಇದು ನಾಳೆ ಗ್ಯಾಂಗ್ ಬಾಯ್ ಲಿಲ್ ಚಿಲ್ ಗ್ಯಾಂಗ್. ಇನ್ಸ್ಟಾಗ್ರಾಮ್ ಅಲ್ಲಿ ಫಾಲೋ ಹಾಕೋರು, ಎಲ್ ಸಿ ಜಿ ಟೀಮ್ ಇದು ಬಾಯ್. ಇದಾರೆ ಉದ್ದಾಕರ್ಲ. ನಮ್ಮ ಥ್ರೋಬಾಲ್ ಕೋರ್ಟ್ ಆಂಡೆ. ನಾನು ಇತ್ತೆ ಕಬಡ್ಡಿ ಕೋರ್ಟ್ ಆರುಂಡು, ಪೋಯಿ ಬಲೆ ಕಬಡ್ಡಿ ಕೋರ್ಟ್. ವೆಲ್ಡ್ ಸಿರಾಜ್. ಎಲ್ಲಿ ವೆಲ್ದಿದ್ದರು ಕರೆ ಮಾಡಿ. ಯುವ ಉದ್ಯಮಿ ಚಕ್ಕಿ. ಚಕ್ಕಿ ಬೆಂಗಳೂರು. ನಾಲ್ ಏಕೆಸ್ ದಮಾರ ಏಲಮ್ಮ ಒಂದುಂಡು ಏಲಮ್ಮ. 1950, 1950, 2052. 2050. ಎಂತದ? ಎಂತ ಎಂತ ಎಂತ? ಸಿರಾಜ್ ಅನ್ನು ತೋರಿಸಿ. ಸಿರಾಜ್ ವೆಲ್ಡ್ ವೆಲ್ಡರ್ ಮೇರೆ ಸಿರಾಜ್ ಇಂದೆ ಇಂದೆ ಇಂದೆ. ಪೂರ ವಾಟರ್ ಮನ್ಪುಲೆ, ನಂಬ್ರ ಒಂಜಿ ತಿರ್ತು ಬರೋ. 7. ಮುಲ್ತ ಸೊಪ್ಪು ಪೂರ ಇತ್ತ ಎಲ್ಲ ಮಲ್ತಂದುಲ್ಲೇರು. ಎಂಗಲ್ನ ಕ್ರೀಡಾಕೂಟ ನಮ್ಮಪ್ಪ ಉದ್ಘಾಟನೆ ಮಂತೊಂದುಲ್ಲೇರು ಸದಾನಂದ ಶೆಟ್ಟಿ. ಇತ್ತೆ ಉದ್ದೀಪನಾಪಿ ನಕ್ಷತ್ರ ನಮ್ಮೆ ಕಾರ್ಯಕ್ರಮ ಪೊರ್ಲುದ ಗೊಬ್ಬು ಬೊಲ್ಪೊರ್ದು ಬಯ್ಯ ಮುಟ್ಟಾಗ ಭಾರಿ ಪೊರ್ಲುಡ ಆವೊಡು ಪನ್ಪುನ ನಕ್ಷತ್ರ ಮಲ್ಲ ನಿರೀಕ್ಷೆ ಒಂದು ಹಿರಿಯ ಆಕಲ್ನ ಆಶೀರ್ವಾದ, ಮಹಾಂತನ ಆಶೀರ್ವಾದದ ಉದ್ದೀಪನ ನಕ್ಷತ್ರ ಪೊರ್ಲುದ ಗೊಬ್ಬು. ಕಬಡ್ಡಿ ಟೀಮುಗು ಜನ ಲೆತ್ತೊಂದುಲ್ಲೇರು. ಮುಲ್ಪ ಟೀಮ್ ರೆಡಿ ಆವೊಂದುಂಡು. ಬಲೆ ಕುಲೊಂದು ತೂಕ ಕಬಡ್ಡಿ ಮ್ಯಾಚ್. ಕಬಡ್ಡಿಗ್ ಐನ್ ಟೀಮ್ ರೆಡಿ ಆಂಡ್. ಐನ ಎಡ್ಡೆಡ್ಡೆ ಟ್ಯಾಕಲ್, ಎಡ್ಡೆಡ್ಡೆ ರೈಡರ್ ನಕಲ ಏತೇತ್ ಪಾಯಿಂಟ್ ಪತ್ತೋತೆರ್ ಬಲೆ ತೂಕ ಐನ್. ತಂಡದಿಂದ ಭರವಸೆಯ ಆಟಗಾರ ಉತ್ತಮ 2 ಅಂಕಗಳ ಸೇರ್ಪಡೆ. ಉತ್ತಮ ಹಿಡಿತ. ಉತ್ತಮ ಹಿಡಿತ. 1 ಅಂಕಗಳ ಸೇರ್ಪಡೆ. 1 ಅಂಕಗಳ ಸೇರ್ಪಡೆ. ಉತ್ತಮ ಹಿಡಿತ. ಅಶೋಕ್ ತಂಡದಿಂದ ದಾಳಿ ಉತ್ತಮ. ಉತ್ತಮ ದಾಳಿ. 2, 3 ಅಂಕಗಳ ಸೇರ್ಪಡೆ. 3 ಅಂಕಗಳ ಸೇರ್ಪಡೆ. 3 ಅಂಕಗಳ ಸೇರ್ಪಡೆ. ನವೀನ್ 1 ಅಂಕಗಳ ಸೇರ್ಪಡೆ. ಕಬಡ್ಡಿ ಮ್ಯಾಚ್ ಆಂಡ್. ಕಬಡ್ಡಿ ಮ್ಯಾಚ್ ಆದಿತ್ತೆ. ಹಗ್ಗ ಜಗ್ಗಾಟಗ್ ಉಂತುದೆರ್. ಟೀಮ್ ಲೆಕ್ಕ ಒರ್ಂಬ ಟೀಮ್ ತೋಜುಂಡು. ಒಲಿಂಬಲ್ಲ ಹಗ್ಗ ಜಗ್ಗಾಟ ಫಸ್ಟ್ ಮ್ಯಾಚ್. ಒಯ್ಪಿ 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 ಒಯ್ಪಿ. ಸೆಕೆಂಡ್ ಮ್ಯಾಚ್ ದ ಹಗ್ಗ ಜಗ್ಗಾಟ ಬಾರಿ ಫೈಟ್ ಉಂಡು. ರೆಡಿ. ಒಯ್ಪಿ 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 ಒಯ್ಪಿ. ಬರ್ಬಿಡು ಬರ್ಬಿಡು ಬರ್ಬಿಡು. ತಂಡದಲ್ಲಿ ಆಡಿದ ಅನುಭವ ಅದೇ ಚಂಡಾಡಿ. ದ್ವಿತೀಯ ಸುತ್ತಿನ ದ್ವಿತೀಯ ಸುತ್ತಿನ ಒಂದುಗಡೆ ವಿನೋದ್ ಕೊಟ್ರಪ್ಪ. ಇದೇ ಮಣ್ಣಲ್ಲಿ ಆಡಿದ ಅನುಭವ.